ಹೇ ಗೈಸ್ ಮಾತೆರೆಗಿಲ್ಲ ಬಂಗುಡೆ ವಿತ್ ಸೋನು ಅದು ನಮ್ಮದಾದ ಪ್ಲಾನ್ ಅಂತಾನೆ ಡಿಪ್ಲೊಮಾ ಮತ್ತು ಇಂಜಿನಿಯರಿಂಗ್ ಅನ್ಪಡೈನ ಅವು ಥಾಟ್ ಟೈಪ್ ಬರ್ತೀನಿ ಅವು ಬಂಡ ರಡ್ಲ ಬೋರ್ಡ್ ಬಂದದ್ದು ಸತ್ಯ ಬರೋಡ ಅದು ಸುಮ್ಮನೆ ನೆಕ್ಸ್ಟ್ ಸತ್ಯ ಬಂದು ಡಿಪ್ಲೊಮಾ ಇಂಜಿನಿಯರಿಂಗ್ ರಡ್ಲ ಮತ್ತು ಮೆಕ್ಯಾನಿಕಲ್ ಒಬ್ವಿಯಸ್ಲಿ ಕೊಂಚ ಪೂಜೆರು ಸೊ ದಾದ ಇಂಜಿನ ಕಾಲೇಜ್ ಲೈಫ್ ಅಂದ ನಮ್ಗೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಬೋಡಿ ರಾಯಲ್ ಮೇಕ್ ಅಂತ ಪೇರಿಗೆ ಅದ ಐತು ಬೇರೆ ಒಂದು ಸ್ಟೋರಿ ಉಂಟು ಮಾತೇಕ್ಲ ಮೆಕ್ಯಾನಿಕಲ್ ಮ್ಯಾಚ್ ಪೆಟ್ ಐನ ಇನ್ಸಿಡೆಂಟ್ಸ್ ಬೇರೆ ಬ್ರಾಂಚ್ ದೊಟ್ಟಿಗೆ ಹಲೋ ಅಲಲೋ ಅಲ ಡ್ರೀಮ್ಸ್ ಹೆಂಗೆ ಮಸ್ತ್ ಲಾಂಗ್ ಟರ್ಮ್ ಡ್ರೀಮ್ ಮುಂಜೆ ಹೋಗೋಣ ಜುಪ್ನದ ಲಾಂಗ್ ಟರ್ಮ್ ಡ್ರೀಮ್ ಲಾಂಗ್ ಟರ್ಮ್ ಡ್ರೀಮ್ ಅದ ನಿನ್ನ ಮಂಡ್ಯ ಓ ಓದೋ ಮರ ಚಾಣಕ್ಯದಾಗ ರೆಟ್ಟಿ ಅಂಚದ್ಗೆ ನಿನ್ನ ಫ್ಯಾಮಿಲಿ ಇದ್ದು ಹೇ ಗೈಸ್ ಮಾತೆರೆಗಿಲ್ಲ ಬಂಗುಡೆ ವಿತ್ ಸೋನು ಅದು ನಮ್ಮದಾದ ಪ್ಲಾನ್ ಅಂತಾನೆ ಹೇ ಗೈಸ್ ಮಾತೆರೆಗಿಲ್ಲ ಬಂಗುಡೆ ತಿನ್ನೊಂದು ಸೋನುಡ ಪಾತೆರಗ ಪನ್ಪುನ ಹೊಸ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಗೈಸ್. ಸೊ ಇನಿ ಒಂಜಿ ನಿಕ್ಲೆ ಒಂಜಿ ಪಾಡ್ಕಾಸ್ಟ್ ಲೇಖನ ಮಂತೊಂದುಲ್ಲ ಪಾಡ್ಕಾಸ್ಟ್ ಪಂಡ ಮತ್ತೆ ಗೊತ್ತು ಏನು ಕುಲ್ಲವನು ಕುಲ್ಲದ ಆಯನ ಬಗ್ಗೆ ಸ್ಟೋರಿಗೆ ಏನು ಬೊಕ್ಕ ಅದ ಅನ್ಪುನು ಡಿಸ್ಕಷನ್ಸ್ ಮನ್ಪುನು ಐಕ ನಮ್ಮ ಒಂಜಿ ಕಾಮನ್ ಅದು ಪಾಡ್ಕಾಸ್ಟ್ ಅನ್ಪುನು ನಮ್ಮ ನೆಟ್ ಭಾಷೆ ಪನ್ಪುಂಡ ಒರಡೆ ಪಾತೆರುನು ಐನ ಒಂಜಿ ಸಿಂಪಲ್ ಅದೊಂಜಿ ಪಾತೆರುನು ನಮ್ಮ ಮುಲ್ ರೆಕಾರ್ಡ್ ಮಂತು ಪಾಡ್ನತ್ತೆ. ಓಕೆ, ಸೊ ಇನಿತ್ತ ನಮ್ಮ ಫಸ್ಟ್ ಪಾಡ್ಕಾಸ್ಟ್ ಫಸ್ಟ್ ಗೆಸ್ಟ್ ಏರು ಬಂಡ ಮಿಸ್ಟರ್ ಶಾಸ್ತಾ ಮೊಯ್ತಾಳ್ವಾ. ಸೊ ಸೋನು ಪ್ಲೀಸ್ ಕಮ್. ದೇವರ ರಜೆ ಇಂಕ ದಾದನ್ನು ಗೊತ್ತಿತ್ತು ಬಂಗುಡೆ ಗೊರಪೆ ಬಂತೆ ಫ್ರೈ ಮಲ್ದಿದ್ದಿತ್ತೆ ಫ್ರೈ ಮಂದಿಲ್ಲ ಬಲ್ ಕುಲೋನ್ಲ ಯಾರು ಪಾತೇರು ಉತ್ತರ ಗೊರ ಬಂತೆ ಬತ್ತು ಕುಲೋನ್. ಓಕೆ ಎಂದೇ ಗೈಸ್ ಬಂಗುಡೆ ನಮ್ಮ ಉಂಡು ಆ್ಯಕ್ಚುಲಿ ನಮ್ಮ ಎಕಡೆ ನಿಗಲಿತ್ತೆ ತಮ್ಮನೆ ಹಿಡಿದು ನಾಗ ಆಜಿ ಬಂಗುಡೆ ತುದುಪ್ಪು ಮಾತ್ರ ಯಾನ ಮೀಪುನ ಗ್ಯಾಪ್ ಡಿಂಬೆ ಪೋದು ಬಂದಾಗ ಮೂಜಿ ಬಂಗುಡೆ ತಿಂತೆ ಖಾಲಿ ಮೂಜಿ ಬಂಗುಡೆ ಮಾತ್ರ ಐತೆ ನಮ್ಮ ಕೈಟ್ ಉಂಡು ಅವು ದಾದ ಅನ್ಪುನು ಒಂಜಿ ಬೇಜಾರದ ಸಂಗತಿಯಿಂದ ಟೇಸ್ಟಿ ಅಂತ ಏನು ಮನ್ಸು ನಂಚದ ಎಂಜಿ ತಿನ್ಪು ನಾ ರೈಟ್ ಉಂಡು ತಿಂದೆ ಅಂಚ ಮೂಜಿ ಒರಿಪದೆ ಅಂಚತ್ತೆ ನಮ್ಮ ಬಂಗುಡಿ ತಿನ್ನ ಏತ ತಿನ್ಪೆ ನಮ್ಮ ಇದು ನೋಡಪ್ಪ. ಓಕೆ ಐಟ್ ಐಟ್ ಒಂದು ಎಂಕ್ಲ ಬಂಡ್ರು ಅದು ಐಟ್ ಅಂಗಡಿದೆ ಫ್ರೆಶ್ ಬಂಗುಡೆ ಬಣ್ಣದ ಕೊಡ್ತಿ ಅವು ಬಂಗುಡೆ ವ್ಯವಸ್ಥೆ ಏದೋ ಗತಿ ಆ ಬಂಗುಡೆ ಕೇಪೇಗ್ ಜಾಣಿಡೆ ಬಣ್ಣಗ ಫ್ರೆಶ್ ಬಂಗುಡೆದ ಅವು ಸೋಕಿ ಜಾಂಡ ಐಸಾ ಮೇನ್ ಇಕ್ಲ ಗಡಿನಾಡು ಗೈಸ್. ಓಕೆ, ಸೊ ನಮ್ಮ ಇಂಟರ್ವ್ಯೂ ಮತ್ತೆ ಬಂತ ಆಂಡ್ಲೊಂಜಿ ನಾರ್ಮಲ್ ನಮ್ಮ ಫನ್ ಅದೇ ತಂದು ಪೋಯ್. ಸೊ ಫಸ್ಟ್ ಸಿಂಪಲ್ ಅದು ಬೆಡಕೆ ಒಂದು ಪೋಯ್ ಇಂಟರ್ವ್ಯೂ ಲೆಕ್ಕತ್ತು. ಸೊ ಈ ಶಾಸ್ತ್ರ ಮೊಯ್ತ ಅಲ್ವನ ಬಗ್ಗೆ ಏನು ಶಾಸ್ತ್ರ ಮೊಯ್ತ ಅಲ್ವಾ ಇಂಚ ಮನ್ಪು ನೆಡ್ದು ಎಡನೆ ಡೈರೆಕ್ಟ್ ಅದ ಪನ್ಕ ಇಂಟ್ರೊಡ್ಯೂಸ್ ಯುವರ್ ಸೆಲ್ಫ್. ಓಕೆ, ಸೊ ನಮ್ಮ ಗಡ್ನೆಡ್ದು ಚಾನಲ್ ಒಂಜಿ ತೂಪ ಒಂಜಿ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ ಒಂಜಿ ಅಂಚೆನೆ ಒಂಜಿ ಇನ್ನೊಂಜಿನ ಗೆಸ್ಟ್ ಲೈ. ಸೊ ಯಾನಿತ್ತು ಹೋಸ್ಟ್ ಈ ಏನೊಂಜಿ ಗೆಸ್ಟ್ ಕೋಸ್ಟ್ ಆಗ್ತದೆ ಹೋಸ್ಟ್. ಸೊ ನಿಂಡೆ ತೆಗೆ ಏನೊಂದಿಲ್ಲ ಇಂಟ್ರೊಡ್ಯೂಸ್ ಯುವರ್ ಸೆಲ್ಫ್. ಅದು ಇಂಟ್ರೊಡಕ್ಷನ್ ದಾಲಜಿ ನಮ್ಮ ಬನ್ ಐ ಆಮ್ ಎ ಸಿಂಪಲ್ ಮ್ಯಾನ್ ಆತ ಮ್ಯಾನ್ ಆಯ್ತಾ 23 ವರ್ಷ ಐ ಆಮ್ ಎ ಸಿಂಪಲ್ ಮ್ಯಾನ್. ಐ ಆಮ್ ಯಾರೊಂದು ಇಂಜಿನಿಯರ್ ಮೆಕ್ಯಾನಿಕಲ್ ಇಂಜಿನಿಯರ್ ಎಲ್ಲ ಪುದರ್ ಸೋನು ಶಾಸ್ತ್ರ ಮೊಯ್ತಾಳು ನಾನು ದುಬೈಡ್ ಒಂದು ಎಲ್ಲಿ ಕಂಪನಿ ಬೇಲೆ ಮಲ್ತೊಂದುಲ್ಲ. ಸೊ ಒಂದು ಶಾರ್ಟ್ ಅದು ಇಂಚ ಪನ್ಪುನಡೆ ಇದು ಸೆಲ್ಫ್ ಇಂಟ್ರೊಡಕ್ಷನ್ ಕೊರಲೆ ಬಂಡ ಮಾತಾಡ್ಲಿ ಇಂಚನೆ ಕೊರ್ಪುನು. ಓಕೆ, ಸೊ ಏನಿತ್ತು ಸ್ಟಾರ್ಟಿಂಗ್ ಹಿಡ್ದಿಗೇನ್ವೆ. ಸೊ ನಿನ್ನ ಸ್ಕೂಲಿಂಗ್ದ ಬಗ್ಗೆ, ನಿನ್ನ ಕಾಲೇಜ್ದ ಬಗ್ಗೆ, ನಿನ್ನ ಕಾಲೇಜ್ ಐನ್ ಹಿಡ್ದು ಬೊಕ್ಕ ನೆಕ್ಸ್ಟ್ ನಿನ್ನ ಪ್ರೊಫೆಷ್ನಲ್ ಕೋರ್ಸ್ದ ಬಗ್ಗೆ ಈ ಕೆಲವು ಮಂತದ ಡಿಪ್ಲೊಮಾ ಇಂಜಿನಿಯರಿಂಗ್ ಬರೋ ಒಂದು ಮಾತೊಂಜಿ ಕೇಂದ್ರ ನಮ್ಮ ವ್ಯೂವರ್ಸ್ನ ಕೇಳಿ ಒಂಜಿ ಸ್ಟೋಪು ಅಂಚೆನೆ ಐತ ಬಗ್ಗೆ ಬಂದು ನಿನ್ನ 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 ಓಕೆ ಹಿಂಗೆ ಗೊತ್ತಾಂಟು ನಿನ್ನ ವ್ಯೂವರ್ಸ್ನಾಕ್ಲು ಜವನೇರ ನಮ್ಮ ವ್ಯೂವರ್ಸ್ನ ಇಜ್ಜಿ ನಮ್ಮ ವ್ಯೂವರ್ಸ್ನಕ್ಲು ಜೆನ್ಯೂನ್ ಅದು ಬಂದ್ಪೆ ಎಂಕ್ ಎನ್ನನೆಕ್ 60% 18 to 24 ಇನ್ ಬಿಟ್ವೀನ್ ಕ್ಲಿಪ್ಪುನು ಅದ ಮಂಡ ಹೆಚ್ಚಿನಾಗ್ಲು ಟೆಕ್ನಿಕಲ್ ಕೋರ್ಸ್ಗೆ ಸೇರುನಾಗ್ಲ ಹತ್ತಿನ ದಾದ ಕೋರ್ಸ್ ಮಲ್ಪೋಡ ಅಂಚ ಮನ್ಪು ನಾ ಕನ್ಫ್ಯೂಷನ್ ಆ ಡೈಲ ಮಡಿಪ್ಪುನಾಗ್ಲಿ ಅಕ್ಲಿಗೆ ನಿನ್ನೊಂಜಿ ಈ ಒಂಜಿ ಇಂದು ಪಂಡ ಮಸ್ತ್ ಒಂಜಿ ಯೂಸ್ಫುಲ್ ಅವು ಪಂಡ ಇದಾದ ಮಲ್ತದ ಅಂಚ ಒಂದು. ಓಕೆ, ಸ್ಟಾರ್ಟ್. ಎನ್ನ ಇದು ಏತ ಹೆಲ್ಪ್ ಆಗೋದು ಹಿಂಗೆ ಗೊತ್ತಿಜ್ಜಿ ಎಂಕ ತೀರ್ಮತೆ ಬಂದ್ಪೆ ಅತ್ತೆ ಅದ ನೋಡು ಪನ್ನು ಮಕ್ಕ ಬಾರಿ ಸರ್ಲ ಒಂದು ದಾದ ಓಲ್ಡ್ ಸ್ಕೂಲ್ ಮಂತ ಪನ್ನು ಈ ಓಲ್ಡ್ ಪುಟ್ಟು ಓಕೆ ಯಾನ್ ಗಟ್ಟಿ ಬನ್ ಕಮನ್ ಕೇಂಜು ಗಟ್ಟಿ ಬನ್ ಎನ್ನ ಸ್ಕೂಲ್ ಬರ ಕುನಿಲ್ ಎಜುಕೇಶನ್ ಟ್ರಸ್ಟ್ ಬಂದೆನ್ನ LKG ಸಾರಿ ಐದುಂಬ್ಲ ಶಿಶು ಬಾಲವಾಡಿ ಬಾಲವಾಡಿ ಅನ್ನ ಮಲ್ದಿನಿ ನಮ್ಮ
ಇಲ್ಲ ಕೈತಲ್ಲ ಜೋಡು ಕಲ್ಲಡು ಈ ಜೋಡಲ್ಡ್ ಆಗುತ್ತೆ ಶಿಶು ಮಂದಿರ ಹೋಗುತ್ತಾನೆ ಬೈಕ್ ಹೋಗ್ತೀನಿ ಶಿಶು ಮಂದಿರ ಶಿಶು ಮಂದಿರ ಶಿಶು ಮಂದಿರಡು ಗೊತ್ತು ಎಂಕೈಟ್ ಎನ್ನ ಫ್ರೆಂಡ್ ಎಂಕ ನೆನಪು ಉಪ್ಪುನು ವಿಶಾಖಾಲ ಬಣ್ಣ ಚಿನ್ನ ಗೊತ್ತು ಚಿನ್ನ ನಮ್ಮ ಸಬ್ಸ್ಕ್ರೈಬರ್ ಆಯ್ ಮಾತ್ರ ಇಂಕ ಮೆಮೊರೀಸ್ ಉಪ್ಪುನು ಸೊ ಎನ್ನ ಬಾಲ್ವಾಡಿ ಜೋಡುಕಲ್ಲು ಜೋಡುಕಲ್ಲು ಶಿಶು ಮಂದಿರ ಜೋಡುಕಲ್ಲು ಬಂಡ ನಮ್ಮ ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಉಪ್ಪಲ ಪನ್ಪನೊಂಜಿ ಟೌನ್ ಉಲ್ಲೈಪೋಂಡ ಜೋಡುಕಲ್ಲು ಪನ್ಪನೊಂಜಿ ಎಲ್ಲಿ ಟೌನ್ ಎಲ್ಲಿ ಒಂಜಿ ಟೌನ್ ಎಲ್ಲಿ ಶಿಶು ಮಂದಿರ ಉಂಡು ಆ ಶಿಶು ಮಂದಿರ ನಾನು ಕಲ್ದಿನಿ ಎಜುಕೇಶನ್ ಪ್ರೈಮರಿ ಎಜುಕೇಶನ್ ಸ್ಟಾರ್ಟಿಂಗ್ ಸ್ಟೆಪ್ ಫಸ್ಟ್ ಸ್ಟೆಪ್ ಏನು ಕಲ್ದಿನಿ ಆಯ್ತು 5 ಬುಕ್ಕ ಏನು ಫಸ್ಟ್ LKG ಅವು ಪೂರ ಏನು ಕುರ್ನಿಲ್ ಎಜುಕೇಶನ್ ಟ್ರಸ್ಟ್ ಬಂದದ್ದು ಮುಟ್ಟಮ್ ಗೇಟ್ ಗೊತ್ತುಂಡ ಬಂದು ನೆಕ್ಸ್ಟ್ ಸ್ಟಾಪ್ ಐಟ್ ಕಲ್ತು ವಾಯ್ ಬುಕ್ಕ 7th ಮುಟ್ಟ ಅವು ಕಲಿತೆ 7th ಬುಕ್ಕ ಎನ್ನ 10th ಮುಟ್ಟ ಏನು ಕೆನರಾ ಮೈನ್ ಡೊಂಗರಗೇರಿ PVS ಇದರ ಐಟ್ ಮಾಡಿದೆ 5 ಬುಕ್ಕ PU ಕೆನರಾ ಕಾಲೇಜ್ PU ಕಾಲೇಜ್ ಮಾಡಿದೆ ಅತ್ತೆ ಅಂದ್ರೆ ಪನ್ಪಂದು ಯಾರಲ್ಲಿ ಇಂಟ್ರೆಸ್ಟೆಡ್ ಉಳ್ಳೇರ ನಿನ್ನ ಕೇಂದ್ರ ನೆನಪಂದೆ ತೂಲ ಒಂಜಿ ನಾರ್ಮಲ್ ನಿನಗೆ ವಿಷಯ ನೋಡ ಇದು ವ್ಲಾಗ್ಸ್ ಇರೋಣ ನಮ್ಮ 3-4 ಜನ ಪಾಡ್ದನ್ನಾಗ ಒಂಜಿ ಅನ್ಪನು ಓಕೆ ಖುಷಿ ಆಪ್ ವಾಟ್ ಎವರ್ ಯಾನ್ ಜೆನ್ಯೂನ್ ಅದ 5 ಜನ ತಿಕ್ಕಣ ಯಾವ ಸೊ ಬಂಗುಡೆ ಒಂಜಿ ಸುರಂಪ ಓಕೆ ಎನ್ನ PU ಕೆನರಾ PU ಕಾಲೇಜ್ ಇಟ್ಟು ಅವೇದ್ ಬುಕ್ಕ ಯಾನ್ ಡಿಪ್ಲೊಮೊ ಎನ್ನ ಮೋಸ್ಟ್ ಫೇವರೇಟ್ ವಿವೇಕಾನಂದ ಕಾಲೇಜ್ ಇಟ್ಟು ಮಲ್ಲೆ ಪುತ್ತೂರುಡು 5 ಬುಕ್ಕ ಇಂಜಿನಿಯರಿಂಗ್ಲ ವಿವೇಕಾನಂದ ಕಾಲೇಜ್ ಇಟ್ಟು ಪುತ್ತೂರುಡೆ ಮಲ್ತೆ ಒನ್ ಆಫ್ ದಿ ಏನು ಮಸ್ತ್ ಇಷ್ಟ ಆಯ್ನ ಪ್ಲೇಸ್ ಇಂಕ್ ಪುತ್ತೂರು ಐಟ್ ಮಸ್ತ್ ಫೇವ್ರೇಟ್ ಕಾಲೇಜ್ ಈಗ ಇದು ಕಲ್ತೈತ ಏನ ಮೆಮೊರೀಸ್ ಮಾತ ಏನೊಂದು ಅನ್ಪನು ಏನ ಫೇವ್ರೇಟ್ ಪ್ಲೇಸ್ ಓಕೆ ಫೇವ್ರೇಟ್ ಪ್ಲೇಸ್ ಮಾತ ವಿಷಯ ಪುತ್ತೂರು ಸೊ ಇತ್ತೆ ಏನು ಪಿರೊಂಜಿ ಕ್ವಶನ್ ಇತ್ತೆ ಮಾತೆಲ್ಲ ಕೆಲವರೆ ಕನ್ಫ್ಯೂಷನ್ ಉಂಟು ಇತ್ತೆ ಪನ್ನಗ ಡಿಪ್ಲೊಮಾ ಮಲ್ತಾ ಇಟ್ಟು ಬೊಕ್ಕ ಇಂಜಿನಿಯರಿಂಗ್ ಮಲ್ತಾನ ಸೊ ನಿಕ್ ಡಿಪ್ಲೊಮಾ ಮಲ್ತದ ಇಂಜಿನಿಯರಿಂಗ್ ಮನ್ಪಡೈನ ಅವು ಥಾಟ್ ಟೈಪ್ ಬರ್ತದೆ ನಿಕ್ ಅವು ಬಂಡ ರಡ್ಲ ಬೋರ್ಡ್ ಬಂದದು ಸತ್ಯ ಬಂಡ ಅದು ಸುಳ್ಳು ನೆಕ್ಸ್ಟ್ ಸತ್ಯ ಬಂಡ ಎನ್ನ ಯಾರು ಆ್ಯಕ್ಚುಲಿ PU ಅದು ಡೈರೆಕ್ಟ್ ಇಂಜಿನಿಯರಿಂಗ್ ಮಲ್ಪೊಡಂದು ಎನ್ನಿದನೆ ಏಪಲ ಮಿಂಚಿನ ಬಂಡ ಡಿಪ್ಲೊಮಾ ಮಲ್ಪೊಡಂದು ಎನ್ನಿದ್ದು ಇಜ್ಜಾಂಡ್ ಚೂರು ಅನಿವಾರ್ಯ ಕಾರಣ ಕೆಲವು ವಿಷಯ ಎನ್ನ PU ಮಾರ್ಕ್ಸ್ ಚೂರು ಕಮ್ಮಿ ಇತ್ತು ಕಮ್ಮಿ ಮಸ್ತ್ ಕಮ್ಮಿ ಇತ್ತು ಎಂಕ್ ಇಂಜಿನಿಯರಿಂಗ್ ಕಾಲೇಜ್ ಸೀಟ್ ತಿಕ್ಕನತ್ತು ಏನಡ ಮಾರ್ಕ್ಸ್ ಇತ್ತು ಮತ್ತು ಅಂಡ ಈ ನಿನ್ನ ಕಾಲೇಜ್ ತಿಕ್ಕಂದು ನಾಣ್ಣಿತ್ತು ಯಾನ್ ಎನ್ನಿನ ಕಾಲೇಜ್ ಎಂಕ್ ತಿಕ್ಕಂದು ನಾಂಡು ಬುಕ್ಕ ಒನ್ ಆಫ್ ದಿ ಬೆಸ್ಟ್ ದಕ್ಷಿಣ ಕನ್ನಡತ್ತು ಇಡೀ ಕರ್ನಾಟಕದ ಮನಲ್ಲಿ ಒಂದು ಡಿಪ್ಲೊಮಾ ಕೋರ್ಸಸ್ ಒನ್ ಆಫ್ ದಿ ಬೆಸ್ಟ್ ಬಂಡ KPT ಓಕೆ ಬೆಸ್ಟ್ ಪ್ಲೇಸ್ಮೆಂಟ್ ಮತ್ತೆ ಇಟ್ಟು ಅಂಡ್ ಎಜುಕೇಶನ್ ವೈಸ್ ಬಂಡ ನಿಕ್ ಲೆಕ್ಚರರ್ಸ್ ವೈಸ್ ನಿಕ್ ಮಾತ ವಿಷಯ ಎಲ್ಲ ಬೆಸ್ಟ್ ಬಂಡ ವಿವೇಕಾನಂದ ಪಾಲಿಟೆಕ್ನಿಕ್ ಏನೊಂದು ಡಿಪ್ಲೊಮಾ ವಿಷಯ ಬಂದು ಡಿಪ್ಲೊಮಾ ಒನ್ ಆಫ್ ದಿ ಬೆಸ್ಟ್ ಇಡೀ ಕರ್ನಾಟಕ ಏನು ಬಂಡ ಒನ್ ಆಫ್ ದಿ ಬೆಸ್ಟ್ ಬನವಲ್ಲಿ ಒನ್ ಆಫ್ ದಿ ಬೆಸ್ಟ್ ಬನವಲ್ಲಿ VPT ಪುತ್ತೂರು ಅಂಚ ಅವು ಐಟ್ ಹೆಂಗ್ ಸೀಟ್ ತಿಕ್ಕೊಂಡು ಐಟ್ ಕಲ್ತೆ ಸಿಟಿ ಬರೆದು ಇಂಕ್ ಬೇತೆ ವಿವೇಕಾನಂದ ಕಾಲೇಜ್ ಒನ್ ಆಫ್ ದಿ ಟಾಪ್ ಕಾಲೇಜ್ದಲ್ಲ ಇಂಜಿನಿಯರಿಂಗ್ ಕರ್ನಾಟಕದ ಟಾಪ್ ಕಾಲೇಜ್ದಲ್ಲತ್ತು ಬಟ್ ಕೆಲವೊಂದು ಅಟ್ಯಾಚ್ಮೆಂಟ್ ಉಂಟು ನಂಗೆ ವಿವೇಕಾನಂದ ಸಂಸ್ಥೆ ಅಂಚ ಬಡದು ಎಂಕ್ ಇಂಜಿನಿಯರಿಂಗ್ ವಿವೇಕಾನಂದ ಡೇ ಮಲ್ಪೊಡ್ದಿತ್ತು ನಿಂಗೆ ಮನಸ್ಸಿತ್ತು ಐಟ್ ಖಾಲಿ ಎಜುಕೇಶನ್ ಅತ್ತು ಮಾತ ವಿಷಯ ಎಲ್ಲ ನಿಕ್ ಒಂಜಿ ಪಂಡ ಮಾರಲ್ ವೈಸ್ ಇಂಕ ಒಂಜಿ ಒಂಜಿ ಮಾತ ವಿಷಯ ಎಲ್ಲ ಒಂಜಿ ವಿವೇಕಾನಂದ ಒಂಜಿ ಎಂಕ್ ಆಕ್ಚುಲಿ ಜೋಸೆಫ್ ಸಿಕ್ಕದಿತ್ತು ನಿಟ್ಟ ತಿಕ್ಕದಿತ್ತು ತಿಕ್ಕದು ಇಂಕ್ ಆಲ್ಮೋಸ್ಟ್
ಇತ್ತು ನನ್ನ ಯಾನ ಬಟ್ ನನ್ನ ಫಸ್ಟ್ ಪ್ರಿಫರೆನ್ಸ್ ವಿವೇಕಾನಂದನೇ ಇರ್ತೀನಿ ದಯಪಂಡ ಹೊರ ಈ ವಿವೇಕಾನಂದದ ಸಂಸ್ಥೆ ಕಲ್ತನ ಇತ್ತ ನಿಕ್ ವಿವೇಕಾನಂದ ಬಿಟ್ಟು ಬೇರೆ ನಿಕ್ ಅವಳು ಕಲ್ತನ ಏರಿಯಾ ಅವಾರ್ಡ್ ಉಳ್ಳೇರು ಮಸ್ತ್ ಜನ ಉಳ್ಳೇರು ನಮ್ಮ ಸಬ್ಸ್ಕ್ರೈಬರ್ಸ್ ಒಂದು ದಯಪಂಡ ಮಾತ್ರ ಸ್ಟ್ರಿಕ್ಟ್ ಒಂದು ಪೇರು ವಿವೇಕಾನಂದ ಏತ್ ಬೋಡಾತ ಸ್ಟ್ರಿಕ್ಟ್ ಉಂಡು ಒಂಜಿ ಸ್ಟೂಡೆಂಟ್ಗೆ ಒಂಜಿ ಸ್ಟೂಡೆಂಟ್ ಎಂಚ ತೋಡು ಸ್ಟ್ರಿಕ್ಟ್ ಉಂಡು ಮಸ್ತ್ ಸ್ಟ್ರಿಕ್ಟ್ ನಾರ್ಮಲ್ ಮಾತ ಕಾಲೇಜ್ ಲೆಕ್ಕನೆ ಬೇಕಂದ್ರೆ ಕಾಲೇಜ್ಲ ಸ್ಟ್ರಿಕ್ಟ್ ಮಸ್ತ್ ಸ್ಟ್ರಿಕ್ಟ್ ಅವಂಚದಲ್ಲಿ ಹೆಚ್ಚು ಏತ್ ಬೋಡಾತುಂಡು ಮಾತು ಲೆಕ್ಚರ್ಸ್ ಆಡು ಮತ್ತು ಮಸ್ತ್ ಫ್ರೆಂಡ್ಲಿ ಉಳ್ಳೇರು ಮಾತು ವಿಷಯ ಇಲ್ಲ ಮತ್ತು ಬಕ್ಕಡೆ ಇರುತ್ತೆ. ಓಕೆ ಸೊ ಇತ್ತ ವಿವೇಕಾನಂದ ಬಗ್ಗೆ ಬರ್ತೀರಿ ನಾಡು ನೆಕ್ಸ್ಟ್ ನಿನ್ನ ಕಾಲೇಜ್ ಎಂಜಾಯ್ಮೆಂಟ್ ಬಂತು ಕಾಲೇಜ್ ಲೈಫ್ ಸತ್ಯವ ಎಂಜಾಯ್ಮೆಂಟ್ ಕಾಲೇಜ್ ಲೈಫ್ ಮಂಡನೆ ಎಂಜಾಯ್ಮೆಂಟ್ ಅವು ನಿನ್ನ ಏಜೇ ಅವು ಒಂದು ಕ್ವಶನ್ ಉಂಟು ಇದು ಡಿಪ್ಲೊಮಾ ಇಂಜಿನಿಯರಿಂಗ್ ರಡ್ಲ ಮಲ್ತದೇನೆ ಮೆಕ್ಯಾನಿಕಲ್ ಒಬ್ವಿಯಸ್ಲಿ ಕೊಂಜೋಕ್ಲು ಪೂಜೇರು ಸೊ ದಾದಾಜಿನ ಕಾಲೇಜ್ ಲೈಫ್ ಅಂದ ಒಂಜಿ ನಮ್ಗೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಬೋಡಿ ಟೈಮ್ ಪಾಸ್ ಅನ್ಲಾಡು ಒಬ್ಬನ ಎಡ್ಡೆ ಸಿನ್ಸಿಯರ್ ಅದ ಅನ್ಲಾಡು ಸೊ ನಿನ್ನ ಲೈಫ್ ಡಿಪ್ಲೊಮಾಡು ಇಂಜಿನಿಯರಿಂಗ್ ನೀ ಕಂಚಿನ ಎಂಜಾಯ್ಮೆಂಟ್ ತಿಕ್ಕದ ಡೆಫಿನೆಟ್ಲಿ ಎಂಕ ಒಂದು ಬೆನಿಫಿಟ್ ಎಂಕ ಪ್ರತಿಯೊಂದು ಮೆಕ್ಯಾನಿಕಲ್ ಇಂಜಿನಿಯರ್ಗೆ ಒಂದು ಬೆನಿಫಿಟ್ ದಯಬಂಡ ಪೊನ್ನೊಲಿಜ್ಜನ್ನು ದಯಗ್ ದಯಬಂಡ ಮಲ್ಲೇಜ್ ಫನ್ ತುಲ ಎಂಜಾಯ್ ಮಲ್ಪನೆ ಏಪಲ್ ಎಂಜಾಯ್ ಮಲ್ಪೆ ಮೆಕ್ಯಾನಿಕಲ್ ಇಂಜಿನಿಯರ್ಗೆ ಒಂದು ಬೆನಿಫಿಟ್ ಉಂಟು ಮೆಕ್ಯಾನಿಕಲ್ ಮಲ್ಪನೆ ಒಂದು ಬೆನಿಫಿಟ್ ಉಂಟು ಕಾಲೇಜ್ ಕ್ಲಾಸ್ ರೂಮ್ಡು ಆ ಏತ್ ಎಂಜಾಯ್ ಮಲ್ಪೆ ಅವ್ರು ಡಿಸ್ಟ್ರಾಕ್ಷನ್ ಇಜ್ಜಿ ನಿಕ್ ಕ್ಲಾಸ್ ಡಿಸ್ಟ್ರಾಕ್ಷನ್ ಪೂರ ಅಂಜೋಕ್ಲಿ ಒಂಜೆ ಇಕ್ ಫುಲ್ ಕೆಬಿಗೊರಡು ಇಚ್ಚಿನ ಮನೆ ಬಂದ ಗುಲ್ಲು ಡಿಸ್ಟ್ರಾಕ್ಷನ್ ಇಜ್ಜಿ ಅವ್ರು ನಿಕ್ ಪೊನ್ನೊಂದು ನಿಕ್ ಬಿದ ಇಲ್ಲ ದಿಕ್ ಅವು ಮ್ಯಾಟ್ರ್ ಎತ್ತವು ಗಾಟ್ ಇಟ್ ಮೆಕ್ಯಾನಿಕಲ್ ಒಂಜಿ ಮೆಕ್ಯಾನಿಕಲ್ ಐಕ್ ಓ ಕೋರ್ಸ್ ಲೆಜ್ ಬೇತೆ ಕೋರ್ಸ್ ಮೆಕ್ಯಾನಿಕಲ್ ಬೆನಿಫಿಟ್ ಉಂಟು ಮಾತು ಬೇಡ ಬೆನಿಫಿಟ್ ಯಾರೊಂದು ಎಡಿಟ್ ಒಂದು ಏರೊಂದು ಪಂಪುನಗೆ ದಾದ ಬಂಡ ರಾಯಲ್ ಮೆಕ್ ಒನ್ ಪೇರಿಗೆ ರೈತ ಬೇರೆ ಒಂದು ಸ್ಟೋರಿ ಉಂಡಿಗೆ ಎಂಚ ಪಂಡ ಇತ್ತೆ ಮೆಕ್ಯಾನಿಕಲ್ ನಮ್ಮನ್ನು ಪುಗರ್ನು ದಯ ಬಂಡ ಇತ್ತೆ ಕಾಂಡ್ ಇತ್ತು ಮೆಕ್ಯಾನಿಕಲ್ ಪನ್ಲೆಗೆ ನಮ್ಮ ಓ ಇನ್ನೊಂದು ಫಂಕ್ಷನ್ ಉಂಟು ನಮ್ಮ ಮೆಕ್ಯಾನಿಕಲ್ ಬಾಯ್ಸ್ ಉಳ್ಳೇರು ಆ ಮೆಕ್ಯಾನಿಕಲ್ ಬಾಯ್ಸ್ ಕಾಂಡೆ ಚೇರ್ ಬಾಡಿಯರಿಗೆ ಪೂರ ಅರೇಂಜ್ಮೆಂಟ್ ಪೂರ ಮಂತಿರಿಗೆ ಮಂತ್ ಬಂದಾಗ ಮೈನ್ ಚೀಫ್ ಗೆಸ್ಟ್ ಕೊನೋದು ಪೂ ಮತ ಕೊರ್ಪನ ಎಸ್ ದಗ್ಲ ಸಿ ಎಸ್ ತರಿಗೆ ನಮ್ಮ ಪಿರ ಹೊಡೆದು ಬೋದು ಅಲ್ಪ ಅಪ್ಪಗಲ ಸರ್ಬತ್ ಮತ ಕೊರೊಂದು ಡಿಸ್ಟ್ರಿಬ್ಯೂಟ್ ಅಂತ ಒಂದು ಹೋಗಿ ನಮ್ಮ ಓಕೆ ಮೊಬೈಲ್ ಪಡ್ಚಿ ಫುಲ್ ಕೇಮಿ ಅವು ಮತ್ತಾಂಡಿಗೆ ಬೊಕ್ಕ ಕೊಂಚ ಕಾಲ್ ಬರ್ತದೆ ನಾಲ್ಕು ನಮ್ಮ ಕಂಟಿನ್ಯೂ ಬುಗ ಪೂ ಮತ ಕೊರಿಯರಿಗೆ ಪೂ ಮತ ಕೊರ್ತು ಮಾತಾಂಡಿಗೆ ಮೆಕ್ಯಾನಿಕಲ್ ದಕ್ಲೇನು ಲೆಪ್ಪುಕೊಂದು ಬಂದಾಗ ಇಜ್ಜಾಗಲ್ಲ ಸರ್ಬತ್ತು ಕೊರೊಂದು ಉಪ್ಪೊಡದು ಮಾತಾಂಡಿಗೆ ಫಂಕ್ಷನ್ ಮತ್ತೆ ಕಂಪ್ಲೀಟ್ ಆಂಡಿಗೆ ಫಂಕ್ಷನ್ ಮತ್ತೆ ಮುಗಿನ ಹಿಡಿದು ಬೊಕ್ಕ ಪಿರ ನಮ್ಮ ಪ್ರಿನ್ಸಿಪಲ್ಗೆ ನೆನಪಾಂಡಿಗೆ ಓ ಮೆಕ್ಯಾನಿಕಲ್ ದಕ್ಲು ಚೇರ್ ಮತ್ತೆ ಪಿರ ವಾಪಸ್ ದಿಯೋಡಕ ಅಂಚೆ ಚೇರ್ ಪೂರ ಪಿರ ವಾಪಸ್ ದೆತ್ತದು ನಮ್ಮ ಸಾಮ್ಯಾನ ಪೂರ ದೆತ್ತದು ಪಿಕಪ್ ಲೋಡ್ ಮನ್ಪನ ಕೆಲಸ ಪೂರ ಮೆಕ್ಯಾನಿಕಲ್ಗೆ ಅಂಚೆ ರಾಯಲ್ ಮೆಕ್ತಿಗೆ ಅಂದ ಆಬ್ವಿಯಸ್ಲಿ ನಿನ್ನ ಈತ ಪಂಡತ ಐಟೆ ಆನ್ಸರ್ ಉಂಡತ ಮೆಕ್ಯಾನಿಕಲ್ ಮ್ಯಾಚ್ ಮೆಕ್ಯಾನಿಕಲ್ ಏಪಲ್ ಹಾರ್ಡ್ ವರ್ಕ್ ಕಟ್ಸತಿ ಮೆಕ್ಯಾನಿಕಲ್ ಫ್ಲೂ ಕೂಡ ಬೋಪನ ಕ್ಲಿಯರ್ ಲಜ್ಜೆ ಮೆಕ್ಯಾನಿಕಲ್ ಬಂಗಮತ್ತದೇ ಓವೇ ವಿಷಯ ಇಲ್ಲ ಅಂದ ಅಂಚದುಪ್ಪನಾಗ ನಿನ್ನ ಕಾಲೇಜ್ದು ಓವೇ ವಿಷಯ ಇಲ್ಲ ಎದುರು ಬೆತ್ತಕ್ಲಿ ಎತ್ತೆ ಬರ್ಬೇರೆ ಎತ್ತೆ ಬ್ರಾಂಚ್ದಕ್ಕೆ ಮಸ್ತ್ ಬರ್ಪೇರು ಆಂಡ ಅವ್ಳು ಬೇಲೆ ಅವಡಂಡ ಮೆಕ್ಯಾನಿಕಲ್ದಾಗಲೇ ಹೊಡ್ಕೊಂಡ ಮತ್ತು ಬೇಲೆ ರೆಡಿ ಉಪ್ಪೇರು ಲೇಪಂಡ ಅಕ್ಲೆಗ್ ಕ್ಲಾಸ್ಡ್ ಪೂರ ಆನ್ಲು ಏರ್ನ ಎದುರ್ಲ ರೈಸ್ ಹೊಡ್ಕೊಂಡು ನಂದು ಉಪ್ಪಿ ಅವು ಮತ್ತೊಂದು ಬುಚ್ಚಿದೆ ಮೆಕ್ಯಾನಿಕಲ್ ದಕ್ಲೆಗ್ ಅರ್ಥ ಆಪುನು ಬಾಕಿ ಅಡಿಗೆ ಬರ್ಕ ಬಾಕಿ ದಕ್ಲೆಗ್ ಬರ್ಕ ಇದು ಏನು ಸಪೋಸ್ ಇತ್ತು ನಮ್ಮ ಕಾಲೇಜಿಗೆ ಫೆಸ್ಟ್ ಆಪುನು ಫೆಸ್ಟ್ ಪಂಡ ಒಂಜೊಂಜಿಗೆ ಬೇತೆ ಪೂದರ್ ಉಪ್ಪುನು ಫ್ಲೇಮ್ಸ್ ಅಂಚ ಇಂಚ ಪೂರ ಆತನಾಗ ಇತ್ತೆ ಫಸ್ಟ್ ಒಂಜಿ ಬ್ರಾಂಚ್ದ ಫೆಸ್ಟ್ ಆಂಡ ಆ ಬ್ರಾಂಚ್ ಹಿಡಿದು ನೆಕ್ಸ್ಟ್ ಬ್ರಾಂಚ್ಗೆ ಏತನಲ್ಲ ಆಬ್ವಿಯಸ್ಲಿ ಎಡ್ಡೆ ಮನ್ ಪಡೊಂದು ಇಪ್ಪು ಅಂಚಿನದಲ್ಲ ಮೆಮರೀಸ್ ಉಂಡ ನಿನ್ನ ಲೈಫ್ ಪೆಟ್ಟೈನ ಇನ್ಸಿಡೆಂಟ್ಸ್ ಬೇತೆ ಬ್ರಾಂಚ್ ದೊಟ್ಟಿಗೆ ಏನು ಎಂಕ್ಲ ಕಾಲೇಜ್ ಬಂತು ಎಂಕ್ಲ ಕಾಲೇಜ್ ಪೆಟ್ಟು ಗಿಟ್ಟು ಮಸ್ತ್ ಕಮ್ಮಿ ಪಂಡ ಬ್ರಾಂಚ್ ವೈಸ್ ದೇ ಪಂಡ ಪ್ರತಿ ಬ್ರಾಂಚ್ ಇಡ್ಲ ಮಸ್ತ್ ಪ್ರತಿ ಬ್ರಾಂಚ್ ದಕ್ಕಲ ನಮ್ಮ ಒಟ್ಟಿಗಿತ್ತು ನಮ್ಮ ಇಟ್ಟು ಆ ಮಾತು ಮಲ್ಲ ದುಂಬಿತ್ತು ನಂಗೆ ಗೊತ್ತಿಚ್ಚಿ ಬಟ್ ಎಂಕ್ಲ ಎನ್ನ ಎಕ್ಸ್ಪೀರಿಯನ್ಸ್ ಬಂತು ಎಂಕ್ಲ ನೈಟ್ ವಿವೇಕಾನಂದ ಎಸ್ಪೆಷಲಿ ಪುತ್ತೂರದ ಎಂಕ್ಲ ವಿವೇಕಾನಂದ ಕಾಲೇಜ್ ಪೆಟ್ಟು ಗಿಟ್ಟು ಮಸ್ತ್ ಕಮ್ಮಿ
ಬಟ್ ಒಂಜಿ ಇತ್ತೆ ಕೆಲವು ಎಕ್ಸ್ಟ್ರೀಮ್ ತೂತೆ ಎಕ್ಸ್ಟ್ರೀಮ್ ಕೇಂದೇನ್ ಆ ಬ್ರಾಂಚ್ ದಕ್ಲೆ ಈ ಬ್ರಾಂಚ್ ತುಂಡು ಆಪುಜಿ ಈ ಬ್ರಾಂಚ್ ದಕ್ಲೆ ಆ ಬ್ರಾಂಚ್ ತುಂಡು ಆಪುಜಿ ಬಟ್ ಎಂಕ್ಲೆ ಕಾಲೇಜ್ ನಂಚದಲ್ಲ ಇಜ್ಜಾಡು ಎಂಕ್ಲೆ ಕಾಲೇಜ್ ಎನ್ನ ಪನ್ಪುನಿ ಎನ್ನ ಎಕ್ಸ್ಪೀರಿಯನ್ಸ್ ಪನ್ಪು ಹಲೋ ಹಲೋ ಅಲ ಅಲ ಓಕೆ ಎಸ್ ನಡುಟ್ಟು ಚೂರು ಡಿಸ್ಟ್ರಾಕ್ಷನ್ ಆನಂಚ ಒಂಚೂರು ಕಟ್ಟಾಂಡು ಸೊ ಬಂಗುಡೆ ತಿನ್ನೊಂದು ಸೋಂಡ ಬತ್ತಿರ್ಗ ಪೇರ ಕಂಟಿನ್ಯೂ ಅನ್ಬುಗ ಸೊ ದಾದ ಓಲ್ನಿಂದ ದಾದ ಕಾನ್ಸೆಪ್ಟ್ ಹಿಡಿತೇನೆ ದಾದ ಹಿಡಿತೆ ಗೊತ್ತಿದ್ಯಾ ಸೊ ಹೊಸ ಟಾಪಿಕ್ಸ್ ಬರಂಬುಗ ಸೊ ಇತ್ತೆ ನರ್ಮನೆಗೆ ಮಾತ ಒಂಜಿ ಕಾಮನ್ ಅದೊಂದು ಶಾರ್ಟ್ ಟರ್ಮ್ ಡ್ರೀಮ್ಸ್ ಲಾಂಗ್ ಟರ್ಮ್ ಡ್ರೀಮ್ಸ್ ನುಪ್ಪು ಎಲ್ಲಿ ಆಸೆಲು ಮಲ್ಲ ಬೊಕ್ಕದ ಆಸೆಲು ಅಂಚ ನಿನ್ನ ದಾದ ಶಾರ್ಟ್ ಟರ್ಮ್ ಡ್ರೀಮ್ ದಾದ ಲಾಂಗ್ ಟರ್ಮ್ ಡ್ರೀಮ್ ವೆರಿ ಡಿಫಿಕಲ್ಟ್ ಕ್ವಶನ್ ಡ್ರೀಮ್ಸ್ ಹೆಂಗೆ ಮಸ್ತ್ ಕ್ಯಾಮ್ರಾಗ ಬಡದಿತ್ತೆ ಕೆಲವು ಡ್ರೀಮ್ ಬಂದ್ಪೆ ಹಿಂಗೆ ಅಂಬಾನಿ ಹೊಡೆದು ಬಂದ್ಪೆ ಬಟ್ ಹಿಂಗೆ ಅಂಚಿನ ಮಲ್ಲ ಡ್ರೀಮ್ಸ್ ಎಲ್ಲ ಇದ್ದೆ ಹಿಂಗೆ ಶಾರ್ಟ್ ಟರ್ಮ್ ಡ್ರೀಮ್ ಎಂಜಾಯ್ ಮಾಡ್ಬೋದು ಹಿಂಗೆ ಲೈಫ್ ಆತೆ ನಸಿನೋ ಹಿಂಗೆ ಇತ್ತ ಯಾನಿತ್ತ ಪಂಡ ಯಾನ ಚೂರು ಏಜ್ಡ್ ಆದ ಫೀಲ್ ಆವು ಬಟ್ ಎನ್ನ ಲೈಫ್ ಇಡು ಎನ್ನ ಏದಿನಲ್ಲ ಅದನ್ನ ಹಿಂಗೆ ಎಂಜಾಯ್ ನತ್ತು ಹಿಂಗೆ ತೃಪ್ತಿ ಆಯ್ನ ವಿಷಯ ಮಲ್ಪೋಡು ಮುಂದೆ ಆತು ನಥಿಂಗ್ ಮಚ್ ಓಕೆ ಅಂಚ ಹಿಂಗೆ ಮಲ್ಲ ಒಂದು ಆ್ಯಂಡ್ ಸಿಂಪಲ್ ಮ್ಯಾನ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಗೊತ್ತನೆ ಎನ್ನ ಡ್ರೀಮ್ಸ್ ಎಲ್ಲ ಮಿಡಲ್ ಕ್ಲಾಸ್ ಉಂಟು ಹೈ ಲೆವೆಲ್ ನಾಲೆಜ್ ಫ್ಯಾಮಿಲಿ ಆತೆ ಲಾಂಗ್ ಟರ್ಮ್ ಡ್ರೀಮ್ ದಾದ ಬನ್ ಲಾಂಗ್ ಟರ್ಮ್ ಡ್ರೀಮ್ ನಾಲೆಜ್ ಕೊಂಜಿ ನಾರ್ಮಲ್ ಅದು 10 ವರ್ಷ ಕರೀತು 10 ವರ್ಷ ಕರೀದು ಹೌದಾ ಪನ್ಯ ಗೊತ್ತಿದೆ ನಾರ್ಮಲ್ ಪ್ರತಿಯೊಬ್ಬರಿಗೆ ಹೆಂಗೆ ಕಂಬನಿ ಅವಡು ಅದು ಒಂದು ನಮ್ಮ ಇಲೋನ್ ಮಸ್ಕ್ ಅವಡೊಂದಲ್ಲ ಇಜ್ಜೆಂಕ್ ಅವೇ ಇಲೋನ್ ಮಸ್ಕ್ ನಮ್ಮ ಟೆಸ್ಲದೇ ಹಾಯ್ ಅವಡೊಂದಲ್ಲ ಇಜ್ಜೆಂಕ್ ಹೆಂಗೆ ಗೊತ್ತುಂಡು ವಾಟ್ ಐ ಆಮ್ ಬಂಡು ಸೊ ವನಸ್ಸುಗಳ ಜೆಪ್ಪೇರ್ಲ ಜಾಗ ಎತ್ತನಾತ್ ಕಮಾಯಿ ಇತ್ತನ ಯಾರು ಹಿಂಗೆ ಯಾನೊಂಜಿಗೆ ನೋಡೋ ವಿಷಯ ಓಕೆ ಕಾಮನ್ ನಾರ್ಮಲ್ ಅವು ನಮ್ಮ ಒಂಜಿ ಕ್ಯಾಮ್ರಾಗ ಬಿಡೋದತ್ತು ಬೆತ್ತ ಇರ್ಬೋದು ಮಲ್ಲ ಬಿಡೋಲಿಲ್ಲ ನಂಗೆ ಬಟ್ ಪ್ರತಿಯೊಬ್ಬರೆಲ್ಲ ನೀಡ್ ಆತೆ ಒಪ್ಪನು ಕರೆಕ್ಟ್ ಊಟಗಾಗಿ ಬಟ್ಟೆಗಾಗಿ ಅದು ಅಂಜತ್ತೆ ಕನ್ನಡ ಕರೆಕ್ಟ್ ದಟ್ಸ್ ಇಟ್ ಈತೆ ಕತೆ ಕಾಮನ್ ಅದು ಎಂಜಿಕೇನು ಮಾರೆ ಇತ್ತೆ ನರಮನಿ ಪ್ರತಿಯೊರಿ ನರಮನಿ ಪುಟ್ಟನಾಗ ಒಂಜಿ ಸಾವುಂದು ಅನ್ಪುನ ಉಪ್ಪುಂಡೆ ಒಂಜಿ ಅಂದೈನೊಂಜಿ ವಿಷಯ ಐಡ್ದು ನಮಕದಾದ ಸ್ಪೆಷಲ್ ಅದು ಅನ್ಪುಲಿ ಈ ಲೈಫ್ ಇಡು ಬತ್ತಿನ ದುಃಖ ಐ ಆಮ್ ನಾಟ್ ಎಕ್ಸ್ಪರ್ಟ್ ಇನ್ ದ್ಯಾಟ್ ಫೀಲ್ಡ್ ಬಟ್ ಸ್ಟಿಲ್ ಈಗ ಕೊಂಚ ಪನುಲೆ ಅದು ಓದೋ ಮಾರೆ ಚಾಣಕ್ಯದಾಗ ರೇಟಿಂಗ್ ಬುಕ್ಸ್ ಓದುವೇನಾ ಅಂಚದ್ಗೆ ಏನೇ ನಿಂದ ಓಕೆ ಏನೇ ಕ್ವಶನ್ ನೀನು ಕ್ವಶನ್ ಗೋಲ್ಡನ್ ವರ್ಡ್ಸ್ ಕ್ಯಾನಾಟ್ ಬಿ ರಿಪೀಟೆಡ್ ಕೇಂದಾತನ್ ಪನ್ ಇಂಕೇಂದು ಬಗೆ ವಾನ್ ಇಟ್ಟು ಪನ್ನ ಯಾನ್ ಎಕ್ಸ್ಪರ್ಟ್ ಮಸ್ತ್ ಉಂಡು ಇಂಕ ಈಡೆ ಮೂಲ ರಿಜೆಕ್ಟ್ ಆಂಡ್ ಇಂಕ ಅಂಚ ಬನ್ನಿ ಅನ್ನೋರು ಅವೇ ಇತ್ತದಾದ ಪಂಡ ದಿಕ್ಕೆ ನೆನಪಿಜ್ಜಿ ಅದಕ್ಕೆ ಬೈದ್ ಓ ಏನಿಗೆ ನೆನಪುಂಡು ಇಂಕು ಅದೇ ಲೈಫ್ ಹಿಡಿತೆ ನಮ್ಮ ಪ್ರತಿಯೊರಿ ಪುಟ್ಟುವ ಅಂಚನೆ ಪ್ರತಿಯೊರಿನ ಸಾವುಲ ಖಂಡಿತನೇ ಓಕೆ ಅಂಚನೆ ಈತ ಲೈಫ್ ಇನ್ ಬಿಟ್ವೀನ್ ನೆಟ್ ಉಂಡತ ಐಟ್ ನಮಕ್ ಎಂಜಾಯ್ ಮಲ್ಪೊತ್ತು ಲೀವ್ ಯುವರ್ ಫುಲ್ಲೆಸ್ಟ್ ನೀ ಕೇತಾಪ ಬೆಸ್ಟ್ ಮನ್ಪು ಪ್ರತಿ ಒಂಜಿ ಈತೆ ನರ್ಮನೆ ಲೆಕ್ಕನೆ ನಮ್ಮಲ ಬುಟ್ಟುನು ನಮ್ಮಲ ಶಾಲೆ ಕಾಲೇಜ್ ಐನೇ ರಿಪೀಟ್ ನಮ್ಮ ಜೋಕುಲು ಶಾಲೆ ಹೋಗ್ಪೇರು ಪಿರ ಅವೇ ಸೈಕಲ್ ಅದ ಅವೇ ಸೈಕಲ್ ಅದಪ್ಪು ನಮಕ್ ಸ್ಪೆಷಲ್ ಸೈಟ್ ಒಂಜಿ 4 ಜನ ಎಡ್ಡೆ ಆಪಲ್ ಲೆಕ್ಕ ಮಲ್ಪು ಮನ್ಪೇರು ಮಾತ ಎಡ್ಡೆ ಊರಿಗೆ ಎಡ್ಡೆ ಆಪಲ್ ಲೆಕ್ಕ ಮಲ್ಪು ದೇಶಕ್ಕೆ ಎಡ್ಡೆ ಆಪಲ್ ಲೆಕ್ಕ ಮಲ್ಪು ಎನ್ನ ಒಂಜೆ ಉಪ್ಪು ದೇಶಕ್ಕೆ ಎಡ್ಡೆ ಮಲ್ಪೋನ ಇಜ್ಜ ಹಿಂಗೆ ಗೊತ್ತಿಚ್ಚಿ ಸೊಸೈಟಿಗೆ ಎಡ್ಡೆ ಮಲ್ಪೋನ ಇಜ್ಜ ಹಿಂಗೆ ಗೊತ್ತಿಚ್ಚಿ ಏರೆಗ್ಲ ಹಾಲು ಒಂಜಿ ಮಲ್ಪೋರು ಚಾಂತಿ ಎನ್ನ ಕಾನ್ಸೆಪ್ಟ್ ಅವೇ ಏತ್ ಮಲ್ಪ ನಿನ್ನ ಫಸ್ಟ್ ಆಫ್ ಆಲ್ ನಿನ್ನ ಫ್ಯಾಮಿಲಿ ಇತ್ತಲ್ಲ ನಿನ್ನ ಫ್ಯಾಮಿಲಿಗೆ ಏತ್ ಬೋಡ ಅವು ಮಲ್ತದಿಲ್ಲ ಸಮಾಜಕ್ಕೆ ಎಡ್ಡೆ ಮಲ್ಪೇರ ಆಪಣ ಇಜ್ಜ ನಿಂಗೆ ಗೊತ್ತಿಚ್ಚಿ ಹಾಲು ಒಂಜಿ ಮಲ್ಪೋರು ಚಾತೆ ದಟ್ಸ್ ಇಟ್ ಕರೆಕ್ಟ್
ಇಜ್ಜ ಒಂಜಿ ಎಡ್ಡೆ ಪಾಯಿಂಟ್ ಬೊಕ ನೆಕ್ಸ್ಟ್ ಇತ್ತೆ ಪಿರೊಂಜಿಗೆನ ಇತ್ತೆ ಸಪೋಸ್ ಹೆಂಗ್ ಗೊತ್ತುಂಡು ಇತ್ತೆ ಈ ನಿನ್ನ ಜಾಬ್ ಎಂಚ ಸ್ಟಾರ್ಟ್ ಆಂಡ್ ಈ 2016 ಪಾಸ್ ಔಟ್ ಕರೆಕ್ಟ್ ಅದ 17 ಪಾಸ್ ಔಟ್ ಈ 16 ಪಾಸ್ ಔಟ್ ಅಲ್ತಿಡ್ದು ಒಕ್ಕ ಈ 2022 ಮುಟ್ಟ ನಿನ್ನ ದಾದ ಮತ ಜಾಬ್ ಅಂತ ಎಂಚ ಹೋಂಡು ದಾದ ಅಂಡ ಇಟ್ಟು ವಿಷಯ ಅವನು ಇಸ್ ಇಟ್ ಸೋ ಇಂಟ್ರೆಸ್ಟಿಂಗ್ ಸೀರಿಯಸ್ಲಿ ದಯಮಂಡ ಹೆಚ್ಚಿನಕ್ಲಿಗೆ ಈ ಜಾಬ್ ಸ್ವಿಚ್ ಮನ್ಪುನ ಒಂಜಿ ಪ್ರತಿಯೊರಿನ ಲೈಫ್ ಒಂಜಿ ಉಪ್ಪುನ ಟರ್ನಿಂಗ್ ಪಾಯಿಂಟ್ ಅವು